ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಇನಿ ಸರ್ವಶಕ್ತಿವಂತನ ಸರ್ಕಾರವಾದುಂಡು. ಬಾಬನ ಜೊತೆ ಧರ್ಮರಾಜೆಲ ಸಹ ಉಲ್ಲೇರು. ಐನೇರ್ದವರ ಬಾಬಗ್ ನಿಕುಲು ಮಲ್ಪುನ ಪಾಪನು ತೆರಿಪೈನೆ ಅಂಡ ಅರ್ಧ ಪಾಪ ಕಡಿಮೆ ಆಪುನು. ಪ್ರಶ್ನೆ: ರಾಜಧಾನಿದ ಮಾಲೀಕ ಬೊಕ್ಕ ಪ್ರಜೆಟ್ ಸಾಹುಕಾರ ಪ್ರಜೆ ವಾ ಆಧಾರದ ಮಿತ್ತು ಆಪೆರು. ಉತ್ತರ: ರಾಜಧಾನಿಡ್ ಮಾಲೀಕಾಯರ ವಿದ್ಯೆದ ಕಡೆ ಪೂರ್ಣ ಗಮನ ಕೊರುಡು. ವಿದ್ಯೆರ್ದೇ ಪದವಿ ಪ್ರಾಪ್ತಿಯಾಪುಂಡು. ಸಾಹುಕಾರ ಪ್ರಜೆಕುಲ ಆಪುನಕುಲು ಜ್ಞಾನವನ್ನು ಪಡಪೆರು. ಸಹಯೋಗಿಲ ಆಪೇರು, ಪವಿತ್ರಿರ್ಲ ಆಪೇರು. ಅಂಡ ವಿದ್ಯೆದ ಕಡೆ ಪೂರ್ಣ ಗಮನ ಕೊರ್ಪುಜೇರು. ವಿದ್ಯೆದ ಕಡೆ ಗಮನ ಏಪ ಬರ್ಪುಂಡು ಪಂಡ ಎಂಕ್ಲೆಗ್ ಸ್ವಯಂ ಭಗವಂತೆ ಓದೇರು ಬೈದೇರು ಪನ್ಪುನ ಸುರುಸುರುತ ನಿಶ್ಚಯ ಉಪ್ಪುಂಡು. ಒಂಜಿ ವೇಳೆ ಪೂರ್ಣ ನಿಶ್ಚಯ ಇಜ್ಜಿ ಪಂಡಿತ್ತಂಡ ಮುಲ್ಪನೆ ಕುಲ್ದಿತ್ತುಂಡಲ ಸಹ ಎಂಚಿನಲ ತಿರಿ ಉಂಚೇರು. ಒಂಜಿ ವೇಳೆ ನಿಶ್ಚಯ ಇತ್ತಿನೇ ಅಂಡ ನಿತ್ಯಲ ಪಂಡ ದಿನಾಲ ಓದುವೆರು. ಬೊಕ್ಕ ಧಾರಣೆ ಮಲ್ಪೊಡಾಪುಂಡು. ಗೀತೆ: ನಯನಹೀನೆರೆಗ್ ಪಂಡ ಕಣ್ಣಿಜ್ಜನ್ನಕ್ಲೆಗ್ ಸಾದಿನ ತೊಜಿಪಲೇ ಪ್ರಭು. ಓಂ ಶಾಂತಿ. ಕಲಿಯುಗಕ್ಕೂ ಅಂಧಕಾರ ಪ್ರಪಂಚ ಪಂದು ಲೆಪ್ಪುವೆರು. ದೇಪಂಡ ಮಾತಾ ಆತ್ಮ ಅಂಧಕಾರವಾದುಲ್ಲೆರು. ಅಂಡ ಕಣ್ಣಿಜ್ಜಂಚಿನ ಕುರುಡೆರು ಪಂಡತ್ ಕುರುಡೆರ್ನ ನಗರುಡು ಮಾತೆರ್ಲ ಜ್ಞಾನ ನೇತ್ರಹೀನೆರು. ಪಂಡ ಕಣ್ಣದ ಹೀನೆರು ಪಂಡ ತೋಜಂದಿನಕುಲು, ಜ್ಞಾನದ ತೋಜಂದ್ಲಕ ಅರ್ಥ ಮಲ್ಪಂದಿನಕುಲು. ಅಂತರನ್ನ ಜೋಕುಲು ಅಂಧರಾದುಲ್ಲೆರು. ತಮೋ ಪ್ರಧಾನ ಆದುಲ್ಲೆರು. ಎಂಕುಲು ಮಾತ ಆತ್ಮದ ಅಪ್ಪ ಪರಮಾತ್ಮ ಆದುಲ್ಲೆರು. ಏಪ ಎಂಕುಲು ಮಾತ ಆತ್ಮ ಆ ಮೂಲವತನೋಡು ಉಪ್ಪನೋ ಅಪಗ ಜಾಗಂತ ಜ್ಯೋತಿಯದುಪ್ಪ. ಸುರುಕು ಸತೋಪ್ರಧಾನ ಸತ್ಯವೈನ ಬಂಗಾರಾದುಪ್ಪೇರು. ಸತ್ಯುಗಕ್ಕೂ ಸ್ವರ್ಣಿಮಯುಗ ಪಂಡು ಪನ್ಪೇರು. ಹಿಂದಿಡು ಪಾರಸಪುರಿ ಪನ್ಪೇರು. ಇತ್ತೆ ಕರ್ಬದ ಯುಗ ಪಂಡ ತಮೋ ಪ್ರಧಾನ ಬುದ್ಧಿ ಕಲ್ಲು ಬುದ್ಧಿ ದಕ್ಲಾದುಲ್ಲೇರು. ಸತ್ಯುಗೊಟ್ಟು ಇಲ್ಲಿಲ್ಲಲು ಬುಳ್ಪುಪ್ಪುಂಡು. ಕಲಿಯುಗೊಟ್ಟು ಇಲ್ಲಿಲ್ಲಲು ಅಂಧಕಾರ ಉಂಡು. ದೇವಿ ದೇವತಾ ಧರ್ಮ ಪ್ರಾಯಲೋಪವಾದು ಬಿಡ್ತುಂಡು ಮಾತೆರ್ಲ ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಆದುಲ್ಲೇರು. ನಿಕ್ಲೆಗ್ ನಿಕುಲು ದೇವತೆಲು ಪಂಡ ಲೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ ದಯಪಂಡ ವಿಕಾರ ಆದುಲ್ಲೇರು. ಬಾಬಾ ಸಾವರ್ಕರ್ ಪನ್ಪುನೆ ತಾವು ಉದಾಹರಣೆಯನ್ನು ಕೊರ್ಪೇರು. ಆರು ಆದಿಸನಾತನ ದೇವಿ ದೇವತಾ ಧರ್ಮ ಎತ್ತಂಡು ಪಂದು ಪಣಂದಿತ್ತೇರು ಪಂಡ ನಿಕುಲು ಕುಡ ಆದಿಸನಾತನ ಹಿಂದೂ ಮಹಾಸಭಾ ಪಂಡು ದೇಗ ಪನ್ಪರು. ಐಕ ಪಂಡೇರು ದಾದಾಜಿ ಇತ್ತೆ ಎಂಕುಲು ದೇವತೆಲೆಂದು ಪಂಡೊಂಡ್ರೆ ಸಾಧ್ಯ ಇಜ್ಜಿ ದಯಪಂಡ ಅಪವಿತ್ರ ಆದುಲ್ಲ. ಅಂಡ ಇತ್ತೆ ದೇವತಾ ಧರ್ಮ ಸ್ಥಾಪನೆ ಒಂದುಂಡು ದೇಪಂಡ ರಾಯಭಾರಿ ಆದುಲ್ಲರತ್ತೆ. ಎಂಚ ಕ್ರೈಸ್ತ ಬನ್ನಗ ಕ್ರಿಶ್ಚಿಯನ್ ಧರ್ಮ ಇಜ್ಜನು. ಈ ಸಮಯಲ ಸಹ ದೇವತಾ ಧರ್ಮ ಇಜ್ಜನು. ಇತ್ತೆ ಬ್ರಾಹ್ಮಣರ ಧರ್ಮ ಸ್ಥಾಪನೆ ಆದುಂಡು. ಬ್ರಾಹ್ಮಣರೇ ಕುಡ ದೇವಿ ದೇವತೆ ಅವಡಾಪುಂಡು. ಪರಮಪಿತ ಪರಮಾತ್ಮ ಪನ್ಪೇರು ಯಾನು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪುನೆ. ಯಾನು ನಿಕುಲು ಆತ್ಮದ ಪಾರಲೌಕಿಕ ಅಪ್ಪಾದುಲ್ಲೆ. ಯಾನು ನಿಕುಲ ಮಾತೆರಲ ಲೆತೊಂದು ಕಡಪಡ್ದು ಕೊಡ್ಪೆ. ಎಂಚ ಆ ಕ್ರಿಶ್ಚಿಯನ್ಯರ ಧರ್ಮ ಪ್ರಚಾರಕ ಸಂಸ್ಥೆ ಉಂಡು. ಅಂಚೆನೆ ಇಂದು ದೇವತಾ ಧರ್ಮದ ಸ್ಥಾಪನೆಯ ಸಂಸ್ಥೆಯಾದುಂಡು. ಸ್ವಯಂ ಪಾರಲೌಕಿಕ ಪರಂಪಿತ ಪರಮಾತ್ಮ ಪನ್ಪೇರು ಜೋಕುಲೆ ನಿಕುಲು ಮಾತೆರ್ಲ ಎಂಚಿನ ಮಾತೆಲ್ಲ ಕೇನೊಂದು ಬೈದರು ಅವು ಮಾತಲ ಅಸತ್ಯವಾದುಂಡು. ಭಲೆ ನಾಟಕದ ಅನುಸಾರ ಕೂಡ ಇದು ಆವಡೆ ಆಪುನು. ಅಂಡ ಈ ಮಾಯೆ ಬಂಧನದ್ದು ಬುಡುಪಾಯರಿಗೆ ಕಲ್ಪಕಲ್ಪಲ ಯಾನೆ ಬತ್ತದು ತೆರಿಪದು ಕೊರ್ಪೆ. ಬೊಕ್ಕ ಬತ್ತದು ಬ್ರಹ್ಮನ ಮೂಲಕ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೊಂದು ಉಲ್ಲೆ. ದ್ವಾಪರೊಡ್ದು ಕೂಡ ಮಸ್ತು ಧರ್ಮಲು ಸ್ಥಾಪನೆ ಆಪುಡು. ಆ ಸಮಯಡು ದೇವತಾ ಧರ್ಮ ಪೂಜಿ ಐಕ್ ರಾವಣ ರಾಜ್ಯ ಪಂದು ಪನ್ಪೇರು. ಗೀತೆಲ ಭಾರತದ ಸರ್ವೋತ್ತಮ ಶಾಸ್ತ್ರವಾದುಂಡು. ದೇಪಂಡ ಭಗವಂತನೇ ಪನ್ತೇರು. ಬೊಕ್ಕ ಮಾತ ಶಾಸ್ತ್ರಗಳು ಮನುಷ್ಯರಿಡ್ದು ಪಣ್ತಿನವು. ಕೃಷ್ಣನು ಸತ್ಯಗೊಟ್ಟು ಪ್ರಾರಬ್ಧನು ಪಡೆಪೆ. ಇತ್ತೆ ಬಾಬಾ ತೆರಿಪವೆರು ಭಾರತಡು ಲಕ್ಷ್ಮೀನಾರಾಯಣನ ರಾಜ್ಯನು ಸ್ಥಾಪನೆ ಮಲ್ಪರೆ ಯಾನು ಬೈದೆ. ಈ ರೀತಿಯಾದ ಬೇತೆ ಗೀತೆನು ಪನ್ಪುನಕುಲು ಪನ್ರೆ ಸಾಧ್ಯ ಇಜ್ಜಿ. ಭಗವಂತನೇ ಪನ್ಪೆರು ಹೇ ಭಾರತವಾಸಿ ಜೋಕುಲು ಯಾನು ಬ್ರಹ್ಮನ ಮೂಲಕ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಮಲ್ಪರೆ ಬೈದೆ. ಸುರುಕು ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣರು ಬೋಡಾಪುಂಡು. ದೇವತೆಲಂತೂ ಪ್ರಾರಬ್ಧನು ಭೋಗಿಸೇರು. ಅಕುಲು ಏರ್ನನೆ ಕಲ್ಯಾಣವನ್ನು ಮಲ್ಪುಜೇರು. ಅಕುಲಂತೂ ರಾಜರಾದುಪ್ಪೇರು. ಅಲ್ಪ ಸಂಪತ್ತುಪ್ಪುನು ಮಸ್ತುಪ್ಪುಂಡು ಮಾಯಲ ಉಪ್ಪುಜಿ ಐನೇರ್ದವರ ಇಕ್ಕು ಸ್ವರ್ಗ ಪಂದು ಲೆಪ್ಪೇರು. ಇತ್ತೆ ಭಾರತ ನರಕವಾದುಂಡು. ಐತ ಮಿತ್ತು ವಿಜಯನು ಪಡೆಪುನೆರ್ದವರ ನಿಕುಲು ಸ್ವರ್ಗಗು ಮಾಲಿಕಾಪರು. ಗೀತೆನು ಪನ್ಪುನಕುಲು ಏರು ಸಹ ಕಾಮ ಮಹಾಶತ್ರು ಪಂದು ಪಂಡ ಸಾಧ್ಯಜ್ಜಿ.
ಭಲೆ ಇಡೀ ಭಾರತದ ಮಾತನಾಡಲೇ ಏರ್ಲ ಸಹ ಈ ರೀತಿ ಪಂಡ್ರೆ ಸಾಧ್ಯ ಇದ್ದಿದೆ ಪಂಡ ಮಾತೆರ್ಲ ವಿಕಾರಿಲೇ ಆದುಲ್ಲೇರು ಆ ಬಡಪಾಯಿಲೆಗೆ ಇಂದು ಅಂತಿಮ ಜನ್ಮ ಪಂಡು ತೆರಿದಿಜಿ ಬಾಬಾ ತೆರಿಪೇರು ಮಕ್ಕಳು ನಾವು ಮಸ್ತ್ ಜನ್ಮದ ಅಂತಿಮ ಜನ್ಮವಾದುಂಡು ಮೊಕ್ಲೆಟ ಯಾನ್ ಪ್ರವೇಶ ಮಲ್ಪೆ ಪಂಡ ಮೇರಡ ಪ್ರವೇಶ ಮಲ್ಪೆ ಪಂಡ ಇತ್ತೆ ಇಡೀ ಸೃಷ್ಟಿದ ಅಂತ್ಯವಾದುಂಡು ಈ ಒಂಜಿ ಜನ್ಮಗಾದಿ ಎಂಕುಲು ಪವಿತ್ರತೆದ ಪ್ರತಿಜ್ಞೆನು ಮಲ್ಪೊಡು ಇಂದು ಒವ್ವೆ ಅಸತ್ಯದ ಪಾತೆರತ್ ಮಹಾಭಾರಿ ಯುದ್ಧನ್ಲ ಸಹ ತೂತರು ಅಲ್ಪ ಸ್ವಲ್ಪ ರಿಹರ್ಸಲ್ ಸಹ ನಡತೊಂದುಪ್ಪುಂಡು ಜೋಕುಲು ವಿನಾಶ ಬೊಕ್ಕ ಸ್ಥಾಪನೆದ ಸಾಕ್ಷಾತ್ಕಾರಣ ತೂತರು ಇಂದೆರ್ದು ಅಂತಿಮ ಜನ್ಮ ಪಂದು ಸಿದ್ಧಾದುಪ್ಪುಂಡು ಗೀತೆಯನ್ನು ಪನ್ಪುನಕಲು ಈ ರೀತಿ ಪನ್ಪುಜೇರು ಇಂದು ಅಂತಿಮ ಜನ್ಮವಾದುಂಡು ಆಯ್ದ ಕಾರಣ ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪೊಡಾಪುಂಡು ನಿಖಿಲ್ ನಾವು ರಾಜಯೋಗವಾದುಂಡು ನಿಖಿಲು ರಾಜ್ಯವನ್ನು ಪಡೆಯರೆ ತಪಸ್ಸನ್ನು ಮಲ್ಪರು ಇತ್ತೆ ಈ ಸತ್ಯ ಸಂಪಾದನೆಯನ್ನು ಮಲ್ಪೊಡಾಪುಂಡು ಈ ಅಂತಿಮ ಜನ್ಮಡು ಕಲ್ಲುದ ಸಮಾನಾಪನೆರದವರ ಪಾರಸ ನಾತಾದುಪ್ಪರು ಸಂಪೂರ್ಣ ಶ್ರೇಷ್ಠ ಪದವಿಯನ್ನು ಪಡೆಪರು ಏರು ಎನ್ನ ಪರತ್ತು ಜೋಕ್ಲಾದುಲ್ಲೆರೋ ಅಕ್ಲೇನು ಮಾಯದ ಭಸ್ಮೀಭೂತಾದು ಮಲ್ಪುಂಡು ಅಕ್ಲೇನು ಬತ್ತದು ಜಾಗೃತ ಮಲ್ಪೆ ನಿಖಲು ಪೊರ್ಲಾದುಲ್ಲರು ಇತ್ತೆ ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೆರು ಆತ್ಮನೆ ಕಪ್ಪು ಬೊಕ್ಕ ಪೊರ್ಲಾದುಪ್ಪುಂಡು ಆತ್ಮಗೂ ನಿರ್ಲೇಪ ಪಂದು ಪನ್ಪುನಿ ಪೂರ್ಣ ಅಸತ್ಯದ ಪಾತೆರಾದುಂಡು ಆತ್ಮ ತನ್ನ ಸಂಸ್ಕಾರನು ದೆತೊಂದು ಪೋಪುಂಡು ನಿಖಲು ಜೋಕುಲು ಈಶ್ವರ್ಯ ಮತದುಲ್ಲರು ಪಂದು ಬಾಬಾ ತೆರಿಪೇರು ಯುರೋಪಿಯನ್ನರು ಭಾರತಡು ದೇವಿ ದೇವತನ ರಾಜಧಾನಿ ಇತ್ತನ್ನು ಬಂದು ಪನ್ಪೇರು ಭಗವಾನ್ ರಾಮ ಭಗವತಿ ಸೀತೆ ಬಂದು ಮೊಕ್ಲೆಗೆ ಪಂಡ್ರೆ ಸಾಧ್ಯ ಇಜ್ಜಿ ಬಾಕಿ ಮಾತಲ ಮನುಷ್ಯ ಸೃಷ್ಟಿಯಾದುಂಡು ಎಂಚ ಕ್ರೈಸ್ತನು ಬತ್ತದು ಧರ್ಮಸ್ಥಾಪನೆ ಮಲ್ತೇರು ಅಪಗ ಕ್ರಿಶ್ಚಿಯನ್ನರು ಇಜ್ಜಂಡು ಅಂಚನೆ ಇತ್ತೆ ದೇವತಾ ಧರ್ಮಲ ಪ್ರಾಯಲೋಪಾದುಂಡು ಮಾತೆರ್ದಲ ಎಡ್ಡೆ ಧರ್ಮ ದೇವತಾ ಧರ್ಮವಾದುಂಡು ಬಾಬಾ ತೆರಿಪೇರು ಯಾನು ಸುರುಸುರುಕು ಈ ರೀತಿ ಈ ಆತ್ಮಿಕ ಬ್ರಾಹ್ಮಣ ಧರ್ಮನು ರಚನೆ ಮಲ್ಪೆ ಈ ಆತ್ಮಿಕ ಬ್ರಾಹ್ಮಣರು ಪರಮಧಾಮ ಮಾರ್ಗವನ್ನು ತ್ಯಜಿಪವರು ಭಕ್ತರಿಗೆ ಇಲ್ಲಲೇ ಭಗವಂತೆ ತಿಕ್ವೇರು ಪಂದು ಪನ್ಪೆರು ಸುರುತ್ತ ನಂಬರ್ಡು ಭಕ್ತರು ದೇವತೆಲೆ ಆಪೇರು ಅಕುಲೆ ಸುರುಸುರುಕು ದ್ವಾಪರಡು ಭಕ್ತಿ ಮಾರ್ಗವನ್ನು ಪ್ರಾರಂಭ ಮಲ್ಪೇರು ಸೋಮನಾಥ ಮಂದಿರವನ್ನು ಕಟ್ಟುವೆರು ಪನ್ಪನೇನು ಸ್ಪಷ್ಟವಾದ ಬಾಬಾ ತಿರುಪೇರು ಏರು ರಾಜಧಾನಿಡು ಮಾಲಿಕಾದುಪ್ಪುನಕ್ಲಾದುಪ್ಪೇರೋ ಕೂಡ ಪ್ರಜೆಗಳೆಲ್ಲ ಸಾಹುಕಾರಾದುಪ್ಪೇರು ಅಕುಲೆ ಈ ಜ್ಞಾನನು ದೇತುನೇರು ಪ್ರಜೆಕ್ಲೆಡ್ ಶ್ರೀಮಂತ ಆದುಪ್ಪುನಕಲು ಜ್ಞಾನವನಿಗೆ ಏನುವೆರು ಬೀಜನು ಪಾಡುವೆರು ಪವಿತ್ರತೆ ಎಲ್ಲ ಉಪ್ಪುಂಡು ಅನ್ನ ಪೂರ್ಣ ವಿದ್ಯೆನು ಓದಿಜೇರು ಬಾಬಾ ತೆರಿಪೇರು ಜೋಕ್ಲೆ ಇಂದು ವಿದ್ಯೆಯಾದುಂಡು ವಿದ್ಯೆರ್ದೇ ಪದವಿ ತಿಕ್ಕೊಂಡು ಮಸ್ತ್ ಶ್ರೇಷ್ಠ ಶ್ರೇಷ್ಠ ಪದವಿಯಾದುಂಡು ಸುರುಸುರುಕು ಭಗವಂತ ಎಂಕುಲು ಜೋಕ್ಲೆಗೂ ಓದವೆರು ಕೃಷ್ಣನು ಓದವಜೇರು ಪಂಡ ಕೃಷ್ಣೆ ಓದವಜೇರು ಪನ್ಪುನ ನಿಶ್ಚಯ ಉಪ್ಪುಂಡು ಈ ವಿದ್ಯೆರ್ದೇ ಕೃಷ್ಣಾಪ ರಾಜಕುಮಾರ ರಾಜಕುಮಾರಿನಿಗಳು ಮಾತಿರ್ಲಾಪರು ನಿಶ್ಚಯ ಇಜ್ಜಂದೆ ಉಪ್ಪುನಕಲು ಈ ಶಾಲೆಡ್ ಎಂಚಿನಲ್ಲ ತೆರಿಯುವನೇ ಉಪ್ಪೆರೆ ಪಂಡ ತೆರಿಯರೆ ಕುಲ್ಯರು ಸಾಧ್ಯ ಇಜ್ಜಿ ಪ್ರತಿನಿತ್ಯ ಓದುಡು ಇಜ್ಜಿ ಪಂಡಿತ್ತಂಡ ಅವಂತೆಲ್ಲ ತೆರಿಯುಜಿ ಪನ್ಪುನ ಅರ್ಥ ಉಂಡು ಇತ್ತೆ ಅವಿನಾಶಿ ಭಾವನ ಮೂಲಕ ಅವಿನಾಶಿ ಪ್ರಾರಬ್ಧ ತಿಕ್ಕೊಂಡು ಇಂದು ಮಾತಲ ಸ್ಮಶಾನವಾದುಂಡು ಎಂಕುಲು ತಯಾರಾಪನಕುಲೆಗ್ ಒಂತೆ ಜನ ಒರಿದುಪ್ಪ ಐದು ಬಕ್ಕ ಅಕುಲ್ಲ ಸಮಾಪ್ತಿಯ ಪೇರು ಎಂಕುಲು ಮಾತೆಲ್ಲ ಕಲ್ಪದ ಸುರುಕ್ಲ ಸಹ ಇಂದು ಮಾತೆಲ್ಲ ತೂತ ಇತ್ತೆ ತೂವೊಂದುಲ್ಲ ಇತ್ತೆ ಬಾಬಾ ಪನ್ಪೇರು 5,000 ವರ್ಷದ ಬಕ್ಕ ಈ ಧರ್ಮವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲೆ ದೇಪಂಡ ಏರಡಲ ಬ್ರಹ್ಮಾಂಡ ಬಕ್ಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಇಜ್ಜಿ ಬಾಬಾ ತೆರಿಪೇರು ಬ್ರಹ್ಮಾಂಡ ಪಂಡ ಅಲ್ಪ ಆತ್ಮಲು ಅಂಡಾಕಾರಡೊಪ್ಪೇರು ಆ ಸನ್ಯಾಸುಲು ಬ್ರಹ್ಮ ತತ್ವನೇ ಈಶ್ವರೇ ಪಂದು ಪನ್ಪೇರು ಬ್ರಹ್ಮ ಪಂಡ ತತ್ವ ಪರಂಪಿತ ಪರಮಾತ್ಮ ಶಿವ ಅದುಲ್ಲೇರು ಆ ಮನುಷ್ಯರು ಬ್ರಹ್ಮೋಹಂ ಬೊಕ್ಕ ಶಿವೋಹಂ ಪಂದು ಪನ್ಪೇರು ಅಂಡ ಶಿವ ಬ್ರಹ್ಮ ವಿಷ್ಣು ಶಂಕರನ ರಚಯಿತ ಅದುಲ್ಲೇರು ನಂದೀಗನ ಪಂಡ ಅವು ಪ್ರಾಣಿ ಆಂಡು ಗೋಶಾಲೆ ಪನ್ಪುನ ಅಕ್ಷರವನ್ನು ಪನ್ಪುನ ಕಾರಣ ಅಲ್ಪ ಬೋರಿನ ತೊಜಿಪೋಯರು ಮಂದಿರೋಡ್ಲ ಲಕ್ಷ್ಮೀನಾರಾಯಣ ರಾಮ ಸೀತೆಯರ್ನ ಚಿತ್ರ ಉಂಡು ಮೊಕ್ಕಲು ಉನ್ನತమైన ಪ್ರಾರಬ್ಧನು ಪಡೆಪೇರು ಪ್ರಜೆಗಳೆಲ್ಲ ಸಹ ಪ್ರಜೆಗಳೇನು ಪಡೆಪೇರು ಲಕ್ಷ್ಮೀನಾರಾಯಣ ದಿ ಫಸ್ಟ್ ಸೆಕೆಂಡ್ ದಿ ಥರ್ಡ್ ಇಂಚೆ ಎನ್ಮ ಪೀಳಿಗೆಗಳು ನಡಪುಂಡು ಜೋಕುಲು ರಾಜ್ಯನು ಮಲ್ಪೇರು ರಾಮ ಸೀತೆಯರ್ನೆಲ್ಲ ಇಂಚೆನೆ ನಡಪುಂಡು 5 ಬಕ್ಕ ಜಗದಂಬ ಆದಿದೇವಿ ಬ್ರಹ್ಮ ಆದಿದೇವ ಪನ್ಪುನ ಗಾಯನ ಉಂಡು ಆಡಂ ಈವು ಇತ್ತೆ ಕಪ್ಪಾದುಲ್ಲೇರು 5 ಬಕ್ಕ ಪೊರ್ಲಾದುಪ್ಪೇರು ಪ್ರಪಂಚದ ಕ್ಲೀ ಪಾತೆರನು ತೆರಿಯೊಂದಿರು ಕಾಳಿ ದುರ್ಗಾ ಅಂಬ ಇಂದು ಮಾತಲ ಒರಿಯನನೆ ಪುದರಾದುಂಡು ನಿಜವಾಯಿನ ಪುದರು ಸರಸ್ವತಿಯಾದುಂಡು ಆತ್ಮನೆ ಕಪ್ಪಾಪುಂಡು ಬಾಕಿ ಮೋನದಾಲ ಕಪ್ಪಾದುಪ್ಪುಜಿ ಈ ಸಮಯಡು ಮಾತ ಆತ್ಮಲ ಕಪ್ಪಾದುಲ್ಲಿರು ಎಂಕ್ಲು ಮಾತೆರ್ಲ ಕೂತಿದ ಸಮಾನ ಇತ್ತೆ ಬಾಬಾ ಎಂಕ್ಲೇನು ತನ್ನ ಸೇನೆಯದು ಮಲ್ತೊಂದೇರು ಇತ್ತೆ ರಾವಣನ ಮಿತ್ತು ವಿಜಯನು ಪಡೆಯೊಂದುಲ್ಲ ಬಾಬಾ ತೆರಿಪೇರು ಯಾನು ನಿಕ್ಲೆಗ್ ಮಾತ ವೇದ ಶಾಸ್ತ್ರದ ಸಾರವನ್ನು ಬ್ರಹ್ಮನ ಮೂಲಕ ತೆರಿಪವೆ ಬ್ರಹ್ಮನ ಕೈತು ಶಾಸ್ತ್ರವನ್ನು ತೊಜಿಪೇರು ಶಾಸ್ತ್ರ ಒಂಜೆ ಅದುಂಡು
ಆರ್ನ ಕೈಟುಪ್ಪುನ ಶಿರೋಮಣಿ ಗೀತೆಯದುಂಡು. ಬಾಬಾ ಬ್ರಹ್ಮನ ಮೂಲಕ ಮಾತಾ ವೇದಶಾಸ್ತ್ರದ ಸಾರವನ್ನು ತೆರಿಪೇರು. ಐಕೆ ಗೀತೆ ಪಂದು ಪನ್ಪೆರು. ಬಾಕಿ ಒವ್ವೆ ಶಾಸ್ತ್ರ ಇಜ್ಜಿ ಗೀತೆಡು ಭಗವಾನ್ ವಾಚ ಉಂಡು. ಕಾಮ ಮಹಾಶತ್ರು ಅದುಂಡು. ಗೀತೆಯನ್ನು ತೆರಿಪವನಕಲೆಗೆ ಪನೋಡಾಪುಂಡು ಇಂದೆ ತಮಿತ್ತು ವಿಜಯನ ಪಡೆಯಲಿ. ಅಪಗ ಸ್ವರ್ಗಗೂ ಮಾಲಿಕಾಪರು ಅಕುಲು ಏಪಲ ಈ ರೀತಿ ಪನ್ಪುಜೇರು. ಮಾತಲ ಅಸತ್ಯನೇ ಪಣದುಪ್ಪೇರು. ಎಂಕುಲ ಸಹ ಅಸತ್ಯನೇ ಪಣದಿತ್ತ. ಎಂಕುಲು ಮಸ್ತ್ ಜನಕ್ಲೇನು ಗುರುಕುಲಾದು ಮಲ್ತೊಂದ. ಅರ್ಜುನಗ್ ಇಂದು ಮಾತೆಲ್ಲ ಮರತು ಬುಡ್ಡು ಪಂದು ಪನೋಡಾಪುಂಡು ಪಂದು ಪನ್ತೆರು. ನಿಕುಲ್ನ ಈ ಗುರುಕುಲೇನು ಪಾವನ ಮಲ್ಪುನ ಯಾನ ಆದುಲ್ಲೆ. ಇತ್ತೆ ನಿಕುಲು ಮಾತೆಲ್ಲ ಇಂಚಿನೆಲ್ಲ ಓದಿದ್ದರೋ ಅವು ಮಾತೆಲ್ಲ ಮರೆತು ಬಿಡ್ಲೆ. ಕೇನೆಂದ ಎಪ್ಪುನಕ್ಲೆ ನಿತ್ಯ ಯಾನ್ ತೆರಿಪವೆ. ಇತ್ತೆ ನಿಕುಲು ಕವಡೆರ್ದು ವಜ್ರ ಸಮಾನ ಪರು. ಇತ್ತೆ ಇಂದು ಮಾತಲ ಸಮಾಪ್ತಿ ಅವನುಂಡು. ನಿಕುಲು ಜೋಕುಲು ವಿನಾಶ ಪಕ್ಕ ಸ್ಥಾಪನೆಯನ್ನು ತೂಂದುಲ್ಲರು. ಐನ ಕಾರಣ ಪುರುಷಾರ್ಥನ ಮಲ್ತೊಂದುಲ್ಲರು. ಬಾಬನ ಕೈತಲು ಮಾತನ ಲೆಕ್ಕ ಉರ್ಪುಂಡು. ಕೆಲವು ಜೋಕುಲು ಬರೆಪೇರು ಎಂಕುಲು ಇಂಚಿನ ಪಾಪಿಯಾದಿತ್ತ. ಇಂಚಿನ ಪಾಪನು ಮಲ್ತದಿತ್ತ ದೇಪಂಡ ಧರ್ಮರಾಜೆ ಬಾಬಾ ಪನ್ಪೇರು ಎಂಕ್ ತೆರಿಪವನೆರ್ದಾರ ಅರ್ಧ ಕ್ಷಮ ಮಲ್ಪೆ. ಇಂದು ಮಾತಲ ಗುಪ್ತವಾದುಂಡು ಉಪ್ಪುಂಡು. ಇಂದು ಸರ್ವಶಕ್ತಿವಂತನ ಸರ್ಕಾರವಾದುಂಡು. ಇಂದು ನಲ್ಲ ಎಲ್ಯ ವೃಕ್ಷವಾದುಂಡು. ಇಂದೆತ ಮಿತ್ತು ಪಂಡ ಇಂದೆತ ಮಾಲಿ ಸ್ವಯಂ ಭಗವಂತ ಆದುಲ್ಲೇರು. ನಿಧಾನವಾದ ವೃದ್ಧಿಯ ಒಂದು ಪೋಪುಂಡು. ಮಾಯಲ ತಕ್ಷಣ ಬಾಡದ ಬಿಡ್ಪುಂಡು. ಮುಲ್ಪದ ಪಾತ್ರನು ಅಲ್ಪ ಕಥಿತ ರೂಪಡು ಪನ್ಪೇರು. ಅಲ್ಪ ಲಕ್ಷ್ಮೀನಾರಾಯಣರು ಮರ್ಯಾದ ಪುರುಷೋತ್ತಮೇರು. ಪುರುಷೋತ್ತಮ ಪಂಡ ಮಹಾನ್ ಪವಿತ್ರ ಆದುಲ್ಲೇರು. ಮುಲ್ಪ ಮಾತೆಲ್ಲ ಅಪವಿತ್ರ ಆದುಲ್ಲೇರು. ಅವು ಪವಿತ್ರ ಗೃಹಸ್ಥ ಆಶ್ರಮ ಧರ್ಮವಾದಿತ್ತನು. ಇತ್ತೆ ಅಪವಿತ್ರ ಗೃಹಸ್ಥ ಅಧರ್ಮವಾದುಂಡು. ಪ್ರಪಂಚಲ ಎಂಚ ನಡತೊಂದುಂಡು ಪಂದು ಕೇನುವೆರು. ಬಾಬಾ ಪನ್ಪೇರು ಈ ಪ್ರಪಂಚನೇ ಉಪ್ಪುಜಿ ಸಮಾಪ್ತಿ ಆಪುಂಡು. ಇಂದು ಅಂತಿಮ ಜನ್ಮವಾದುಂಡು. ಆಯ್ನ ಕಾರಣ ಕಾಮ ಕಟಾರಿ ನರಪನೇನು ಬುರ್ದು ಬಿಡ್ಲೆ. ನಿಕ್ಲೆಗ್ ಜನ್ಮ ಜನ್ಮಾಂತರ ವಿಕಾರಿ ಅಪ್ಪೆ ಅಮ್ಮೆರ್ದು ವಿಷದ ಆಸ್ತಿತಿ ಕೊಂದೆ ಬೈದುಂಡು. ಇತ್ತೆಯಾನು ಆಜ್ಞೆನು ಕೊರೊಂದುಲ್ಲೆ. ವಿಷದ ಆಸ್ತಿನ ಸಮಾಪ್ತಿ ಮಲ್ಪುಲ ಇಜ್ಜಿ ಪಂಡಿತ್ತಂಡ ವೈಕುಂಠకు ಪಾಯರ ಸಾಧ್ಯ ಇಜ್ಜಿ. ವಿಕಾರದ ಮಿತ್ತು ವಿಜಯ ಮಲ್ತಿಜಿ ಎರಡ ಸ್ವರ್ಗಗೂ ಪೋಪರು ಪಂಡ ವಿಕಾರದ ಮಿತ್ತು ವಿಜಯನ ಪಡ ಎರಡ ಸ್ವರ್ಗಗೂ ಪೋಪರು. ಇಜ್ಜಿ ಪಂಡಿತ್ತಂಡ ಪಾತಾಳ ರಾಮರಾಜ್ಯ ಆಕಾಶವಾದುಂಡು. ರಾವಣ ರಾಜ್ಯ ಪಾತಾಳವಾದುಂಡು. ಇಂದು ನಾಟಕವಾದುಂಡು. ಈ ಸಮಯಡು ದೇವತಾ ಧರ್ಮದಕುಲು ಬೇತೆ ಧರ್ಮಲೆಗ್ ಮತಾಂತರವಾದುಲ್ಲಿರು. ತನ್ನ ನಿಜವೈನ ಧರ್ಮನು ತೆರೆದಿಜಿರು. ಬೇತೆ ಧರ್ಮಡು ಒಂತೆ ದಿನತ ಸುಕೊಂತು ಎರಡ ತಕ್ಷಣ ಮತಾಂತರವಾದ ಬಿಡುಪೇರು. ಒಂಚು ವೇಳೆ ಎರ್ನಾಂಡಲ ಕೈತಲು ಪೊರ್ಲುದ ಎಡ್ಡೆ ಒಂಜಿ ಸ್ತ್ರೀ ತಿಕ್ಕಂಡ ಕ್ರಿಶ್ಚಿಯನ್ ಧರ್ಮಗೂ ಮತಾಂತರ ಮಲ್ಪೇರು. ಇಂದೇಕ್ ಹಾಫ್ ಕಾಸ್ಟ್ ಪಂದು ಪನ್ಪೇರು. ಮೂಲ ಸಹ ಏರ್ಲ ಬ್ರಾಹ್ಮಣ ಕ್ಲಾಸ್ಡ್ ಬತ್ತದು ಪುರುಷಾರ್ಥಡು ಬಲಹೀನಾದಿತ್ತೆರಡು ಅಕ್ಲೆಗ್ ಪ್ರಜಾ ಪದವಿ ತಿಕ್ಕೊಂಡು. ಬಾಬಾ ಸ್ಪಷ್ಟವಾದ ತೀರ್ಪೇರು. ಋಷಿ ಮುನಿಕುಲು ತ್ರಿಕಾಲದರ್ಶಿಯಾದುಲ್ಲೇರು ಪಂದು ಪನ್ಪೇರು. ಅಂಡ ಏಪ ಜಗತ್ತು ಮಿಥ್ಯವಂದು ಪನ್ಪೇರು. ಅಪಗ ಅಕ್ಲೆಗ್ ತ್ರಿಕಾಲದರ್ಶಿಲೊಂದು ಎಂಚ ಪಂಡ ಸಾಧ್ಯ. ಮಸ್ತ್ ಸುಳ್ಳುನೇ ಪಣ್ತೇರು. ಇಂಚಿನಕುಲು ನಿರ್ವಾಣ ಧಾಮಗು ಪೋಯರು ಪಂದು ಪನ್ಪೇರು. ಇಂದು ಸಹ ಸುಳ್ಳಾದುಂಡು. ಮಾತೆರ್ಲ ತಮ್ಮ ಪಾತ್ರನ ಅಭಿನಯ ಮಲ್ಪೆರೆ ಮುಲ್ಪ ಹಾಜರಾದುಪ್ಪಡಾಪುಂಡು. ಮಾತೆರ್ನಲ ಮಾರ್ಗದರ್ಶಕರು ಬಾಬಾ ಆದುಲ್ಲೇರು. ಬಾಬಾ ಏರೆರ್ದಲ ಭಕ್ತಿನ ಬುಡ್ಪಾವುಜೇರು. ಓಡೆ ಮುಟ್ಟ ಪರಿಪಕ್ವ ಅವಸ್ಥೆ ಬರ್ಪುಜೋ ಅಡೆ ಮುಟ್ಟ ಭಲೆ ಭಕ್ತಿ ಮಲ್ತೊಂದುಪ್ಪಡು ನೆನಪುಪ್ಪಡು. ಎಂಕುಲು ಏರೆಗಲ ಗುರು ಅತ್ತು ಎಂಚ ನಿಕುಲು ಕೇನೊಂದುಪ್ಪರೋ ಅಂಚೆನೆ ಎಂಕುಲ ಸಹ ಶಿವಬಾಬಾರ್ದು ಕೇನೊಂದುಲ್ಲ. ಎಂಕುಲ ಮಾತೆರ್ನಲ ಗುರು ಒರಿ ನಿರಾಕಾರಾದುಲ್ಲೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ದಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ಅಂತಿಮ ಜನ್ಮಡು ಪವಿತ್ರತೆದ ಪ್ರತಿಜ್ಞೆದ ಪನ ಅತನ ಪ್ರತಿಜ್ಞೆ ಮಲ್ಕೊಡು. ಆತ್ಮ ಕಪ್ಪಾಪುನೆರ್ದವರ ಪೊರ್ಲು ಸತೋಪ್ರಧಾನಾದ ಮಲ್ಪುನ ಪುರುಷಾರ್ಥ ಮಲ್ಕೊಡಾಪುನು. ರಡ್ಡು ಅವಿನಾಶಿ ಪ್ರಾಲಬ್ಧನು ರೂಪಿಸೇರೆ ನಿಶ್ಚಯ ಬುದ್ಧಿದಕ್ಲಾದುಪ್ಪಡು. ವಿದ್ಯೆನು ಪ್ರತಿನಿತ್ಯ ಓದುಡಾಪುನು. ಬಾಕಿ ಇಡೆಮುಟ್ಟ ಓದುನೇನು ಬುದ್ಧಿರ್ದು ಮರಪಡಾಪುನು. ವರದಾನ ವಿಜಯದ ಉಮ್ಮಂಗ ಉತ್ಸಾಹದ ಮುಖಾಂತರ ಭರವಸೆಹೀನನು ಸಹ ಭರವಸೆಡು ಪರಿವರ್ತನೆ ಮಲ್ಪುನಂಚಿನ ನಿಶ್ಚಯ ಬುದ್ಧಿ ಭವ. ಒಂಜು ವೇಳೆ ನಿಶ್ಚಯ ಅಖಂಡಿತವಾದಿತ್ತಂಡ ವಿಜಯ ಸದಾ ಇತ್ತುದೇ ಒಪ್ಪುಂಡು. ವಿಜಯದ ಉಮ್ಮಂಗ ಉತ್ಸಾಹ ಸದಾ ಒಪ್ಪುಡು. ಭರವಸಾಹೀನ ಸಂಸ್ಕಾರ ಒಪ್ಪೆರಬಲ್ಲಿ. ಓವೇ ಕಷ್ಟಕರವಾಯಿನ ಕೆಲಸ ಅಂಡಲ ಈತು ಸಹಜ ಅನುಭವಡು ಎಂಚ ಇಂದು ಮಲ್ಲ ಪಾತೆರನೆ ಅತ್ತು ದೇಪಂಡ ಮಸ್ತು ಸರಿ ಈ ಕಾರ್ಯ ಮಲ್ತುದೆ. ಓವೇ ಹೊಸ ಪಾತೆರ ಮಲ್ಪುಜಿ. ಐನಿರ್ದವರ ಭರವಸೆ ಇಜ್ಜಂದಿನ ಪುದರು ಗುರುತು ಸಹ ಇಜ್ಜಂದಿನ ಕೊಪ್ಪಡು. ಓವೇ ಸ್ವಭಾವ ಸಂಸ್ಕಾರೊಡ್ಲ ಸಹ ಈ ಸಂಕಲ್ಪ ಏಪಲ ಬರಂದೆಪ್ಪಡು. ಮೊಕುಲು ಪರಿವರ್ತನೆ ಆಪನಕಲೋ ಇಜ್ಜೋ ಗೊತ್ತಿಜ್ಜಿ ಸದಾ ವಿಜಯಾದೇ ಒಲ್ಲೇರು. ಸ್ಲೋಗನ್
ಶಕ್ತಿಶಾಲಿ ಆದುಪ್ಪೊಡಂಡ ಸದಾ ಖಜಾನೆದ ಸ್ಮೃತಿ ಬೊಕ್ಕ ಸ್ಮರಣೆ ರುಪ್ಪುಲೆ. ಅಚ್ಚ. ಓಂ ಶಾಂತಿ.